ಜೋಕುಲ್ಡ ವೀಡಿಯೋ ಮನ್ಪುಲೆ ಪಂಡ ಒಂಚೂರು ವೀಡಿಯೋ ಪತ್ತಲೆ ಪಂಡ ಪತ್ತು ಜನ ನಿಕುಲು ಯೂಟ್ಯೂಬ್ ಗೊತ್ತೆ ಮನ್ಪುನೆ, ಯೂಟ್ಯೂಬ್ ಗೊತ್ತೆ ಮನ್ಪುನೆ ಪನ್ಪೆರ್. ಜಸ್ಟ್ ತೂಪುನಿಲ್ಲ, ಲೈಕ್ ಕೊರ್ಪುನೆ. ಲೈಕ್ ತೂಲೆ, ಶೋಕಾದ್ ರೆಡಿ ಆತುಂಡು. Hello friends, welcome back to Kichu Cooks. ಇನಿ ಆ ನೆಯ್ಯಪ್ಪ ಮನ್ಪೊಡೊಂದುಲ್ಲೆ. ಮಸ್ತ್ ಜೋಕ್ಲೆಗ್ ಮಲ್ಲಕ್ಲೆಗ್ ಪೂರ ಮಸ್ತ್ ಉಂದು ಇಷ್ಟ ಆಪುಂಡು. ತೂಲೆ ಎಂಚ ಮನ್ಪುವೆ ಅಂದ್ ಯಾನ್. ಉಂದು 4 ಗಂಟೆ ನೆನೆಪದಿನ ಬೆಳ್ತಿಗೆ ರೈಸ್, ನೆಟ್ ದೋಸೆ ಮನ್ಪುನ ರೈಸ್ ಎಂದು. ಬೊಕ 300 ಗ್ರಾಮ್ ಬೆಲ್ಲ ದೆತ್ತೊಂದೆ, ನಿಕಲ್ನ ರುಚಿಗೆ ತಕ್ಕ ಪಾಡ್ಲೆ. ಬೊಕ ಒಂಜಿ ಏಲಕ್ಕಿ, ಬೊಕ ಬಿಳಿ ಎಳ್ಳು 2 ಸ್ಪೂನ್ ದಾತ್. ಬೊಕ ರವೆ ದೆತ್ತೊಂದೆ, ಬಾಂಬೆ ರವೆ, ಮಸ್ತ್ ಎಲ್ಯ ಚಿರೋಟಿ ರವೆ ಪನ್ಪೆರ್ ನೆಕ್ಕ್. ಬೊಕ ಒಂಜಿ ಚೂರು ಸೋಡಾ ಪಾಡೊಡಾಪುಂಡು. ಬೊಕ ಒಂಜಿ ಮುಕ್ಕಾಲು ಕಪ್ ದಾತ್ ಮೈದಾ, ಬೊಕ ನೆಯ್ಯಿ. ನೆಯ್ಯಿ ಬೋಡೇ ಬೋಡು, ನೆಯ್ಯಿ ಮಸ್ತ್ ಇಂಪಾರ್ಟೆಂಟ್ ದಾಯೆ ಪಂಡ ನೆಯ್ಯಪ್ಪ ಮಂತೊಂದುಲ್ಲೆ. ತೂಲೆ ಯಾನ್ ಎಂಚ ಮನ್ಪುವೆ ಅಂದ್. ಇತ್ತೆ ಯಾನ್ ಗ್ರೈಂಡರ್ಗ್ ಅರಿ ಪಾಡೊಂದುಲ್ಲೆ. ಚೂರು ಉಪ್ಪು ಪಾಡೊಂದುಲ್ಲೆ. ಬೊಕ ಒಂಜಿ ಏಲಕ್ಕಿ, ಬೊಕ ಬೆಲ್ಲ. ನೀರು ಪಾಡ್ರೆಜ್ಜಿ, ಬೆಲ್ಲದೊಟ್ಟಿಗೆನೆ ಅರಿ ಸಣ್ಣ ಆವೊಡು. ಇತ್ತೆ ಮುಕ್ಕಾಲು ಬೌಲ್ದಾತ್ ಮೈದಾ ಪಾಡೊಂದುಲ್ಲೆ. ಇತ್ತೆ ದೆಪ್ಪುಗ. ನೀರು ಪಾಡಂದನೆ ಗ್ರೈಂಡ್ ಮನ್ಪೊಡು. ನಮಕ್ ಜಾಸ್ತಿ ನೀರು ಉಪ್ಪೆರೆ ಗಟ್ಟಿ ಇತ್ತಿನ ನೆಟ್ಟೆ. ನೆಕ್ಕಿತ್ತೆ ಮುಕ್ಕಾಲು ಬೌಲ್ದಾತ್ ರವೆ ಪಾಡ್ಗ. 2 ಸ್ಪೂನ್ ದಾತ್ ಎಳ್ಳು, ಸೋಡಾ, ಒಂಜಿ ಚೂರು ಸೋಡಾ ಪಾಡ್ಗ. ಕ್ಲೀನ್ ಆದ್ ಮಿಕ್ಸ್ ಮನ್ಪುಗ. ಒಂಜಿ ವೇಳೆ ನೀರು ಬೋಡಾಂಡ, ದಪ್ಪಾಂಡ, ಉಂದು ಗ್ರೈಂಡರ್ ದಿಕ್ಕಿನ ನೀರನ್ನೇ ಪಾಡ್ನಾಂಡ್. ಆಂಡ ಕಡೆನಗ ಮಾತ್ರ ಬೆಲ್ಲದೊಟ್ಟಿಗೆನೆ ಅರಿನ ಕಡೆಲೆ, ನೀರು ಪಾಡ್ನಾಗ ತೆನೆಜ್ಜಿ ಸೋಕುಡು ಸಣ್ಣ ಆಪುಂಡು. ಸೋಕುಡು ಮಿಕ್ಸ್ ಮನ್ಪುಗ. ತುಲೆ, ಈತ್ ದಪ್ಪ ಬರೋಡು ಬಂದ. ಇತ್ತೆ ರಡ್ಡ್ ವಿಧಟ್ ಮನ್ಪೆ. ಒಂದು ಎಣ್ಣೆ ದಿತ್ತೆ ಬಾಣಲಿಡ್, ಬೊಕ ಒಂಚೂರು ತುಪ್ಪ ಪಾಡೊಂದುಲ್ಲೆ. ಉಂದು ಬೆಚ್ಚಾವಡ್, ತುಪ್ಪ ಬೆಚ್ಚಾವಡ್. ಇತ್ತೆ ಪಿರುಂಜಿ ಕಡೆಟ್ ಯಾನ್ ಅಪ್ಪದ ಕಾವಲಿ ದಿತ್ತೆ. ದಾಯೆ ಪಂಡ ಹೆಚ್ಚಿನಕಲೆ ಜಾಸ್ತಿ ಎಣ್ಣೆದ ತಿನಿಯರೆ ಎಡ್ಡೆ ಆಪುಜಿ. ಅಂಚಿನಕಲೆ ಎನಕ್ಲೆ ಇಂಚ ಮಂತ್ ಕೊರ್ಲೆ. ಎನ್ನ ಹಸ್ಬೆಂಡ್ ಒಂಚೂರು ಎಣ್ಣೆಡ್ ದೂರ, ಅಂಚ ಅರೆಗ್ ಇಂಚ ಅಪ್ಪ ಮಂತ್ ಕೊರೊಂದುಲ್ಲೆ. ಇಂಚ ಅಪ್ಪ ಮಂತ್ಂಡಲ ಟೇಸ್ಟ್ ಆಪುಂಡು. ಐತ ಗುಂಡಿಗ್ ತುಪ್ಪ ಪಾಡ್ನಾಂಡ್. ಐತ ಗುಂಡಿಗ್ ಫುಲ್ ಯಾನ್ ತುಪ್ಪ ಪಾಡ್ದೆ. ಇಂಚ ಮಂತ್ಂಡ ಪೂರ ಏಜಿದಕ್ಲೆಲ ಪೊರ್ಲುಡು ತಿನೊಲಿ. ಉಂದು ಇಂಚ ಜೋಕ್ಲೆಗ್ ಮಂತ್ ಕೊರ್ಲೆ, ಜೋಕ್ಲೆಗ್ ಮಸ್ತ್ ಇಷ್ಟ ಆಪುಂಡು. ಎಣ್ಣೆದ ಐಟಮ್. ಇತ್ತೆ ಅಪ್ಪದ ಗುಂಡಿಗೆ ಮೈಪುಗ. ಉಂದುಲ ಮಸ್ತ್ ಟೇಸ್ಟ್ ಆಪುಂಡು. ಎಣ್ಣೆ ಜಾಸ್ತಿ, ಎಣ್ಣೆದ ಐಟಮ್ ತಿಂದರೆ ಜಾಸ್ತಿ ತಿನ್ಯರೆ ಆಪುಜಿ. ಇಂಚ ಮಂತಂಡ ಮಸ್ತ್ ತಿನ್ಯರೆ ಆಪುಂಡು. ಅವು ತುಳುಟು ಪನ್ಪೆರ್ ಮುಖ ಸೆಟ್ಟುಂಡು ಅಂದ್, ಅಂಚ ಆಪುಂಡು ಎಣ್ಣೆದ ಐಟಮ್ ಜಾಸ್ತಿ ತಿಂದನ. ಅದು ಮಸ್ತ್ ಟೇಸ್ಟ್ ಆಪುಂಡು. ಇಲ್ಲಡ್ ಪ್ರಾಯದಕುಲು ಪೂರ ಇತ್ತುಂಡ ಅಕ್ಲೆಗ್ಲ ಅನುಕೂಲ ಆಪುಂಡು ತಿನ್ಯರೆ. ಚೂರು ಜೋರು ದೀದ್ ಒಂಚೂರು ಪೊರ್ತು, ಬೊಕ್ಕ ಸ್ಲೋ ದೀಕ, ಮುಚ್ಚಳ ಮುಚ್ಚದ ಬೇಯ್ಪಗ. ಇಂಚ ಪಲ್ಟಿ ಮಂತ್ದ್ ಪಾಡೊಡು, ಪಲ್ಟಿ ಮಂತ್ದ್ ಬೇಯಡ್. ಬಾರಿ ಶೋಕುಡು ಉಬ್ಬೊಂದುಂಡು. ಉಂದು ಅಪ್ಪ ಆತಂಡ ದೆಪ್ಪುಗ. ಉಲ್ಟ ಮಂತ್ ಪಾಡ್ದ. ಬಾರಿ ಶೋಕುಡು ಉಬ್ಬುದು. ಬಾರಿ ಶೋಕದ ಬೇಯ್ದಂಡ. ನಿಕ್ಕೆಲ್ಲ ಟ್ರೈ ಮನ್ಪುಲೆ ಫ್ರೆಂಡ್ಸ್. ಇಲ್ಲಡ್ ಜೋಕ್ಲೆ ಮಸ್ತ್ ಇಷ್ಟ ಆಪುಂಡು. ಆತೆ ಫ್ರೆಂಡ್ಸ್. ಅಪ್ಪ ಬೊಕ ನೆಯ್ಯಪ್ಪ ರೆಡಿ ಆತಂಡ್. ಮಸ್ತ್ ಶೋಕು ಬೈದಿನ, ಮಸ್ತ್ ಸ್ಮೂತ್ ಅದು. ನಿಕ್ಲೆಗ್ ಈ ವಿಡಿಯೋ ಇಷ್ಟ ಆಂಡ ನಿಕ್ಲ ಫ್ರೆಂಡ್ಸ್ ನಕ್ಲೆ ರಿಲೇಟಿವ್ಸ್ ಪೂರ ಶೇರ್ ಮನ್ಪುಲೆ, ಹಿಂಗೆ ಸಪೋರ್ಟ್ ಮನ್ಪುಲೆ.